ಏಪ್ರಿಲ್ 1 ಜಾರಿಗೆ ಬರ್ಪುನಂಚ ಕರೆಂಟ್ ಬಿಲೆ ಏರಾದಿರ ಯೂನಿಟ್ಗೆ 33 ಪೈಸೆ ಹೆಚ್ಚಾತನ ಬೆಸ್ಕಾಂ ಒಂಜೇನು ಬುಡ್ದು ಬೊಕ ಮಾತಾ ಕರೆಂಟ್ ವಲಯಗೂ ಒಂಜೇ ರೀತಿದ ಬಿಲೆ ನಿಗಂಟು ಮಲ್ತದೆರ ಕರ್ನಾಟಕ ಕರೆಂಟ್ ನಿಯಂತ್ರಣ ಆಯೋಗ ಕೆಇಆರ್ಸಿ ಕರೆಂಟ್ ಬಿಲೆನು ಯೂನಿಟ್ಗೆ ಸರಾಸರಿ 33 ಪೈಸೆ ಹೆಚ್ಚ ಮಲ್ತದಂಡು ಒಂದು ಏಪ್ರಿಲ್ 1 ಜಾರಿಗೆ ಬರ್ಪುಂಡು ಬಿಲೆ ಇರ್ತೆ ಬರ ನೀರಿದ ಬಂಗ ಇಂಚಿತಿ ಸಮಸ್ಯೆ ಹಿಡಿದು ಕಂಗಾಲತ್ತಿನ ಜನಕ್ಲೆಗ್ ಕುಡೊಂಜಿ ಬೆಚ್ಚ ಮುಟ್ಟಾದೆರ ಮೆಸ್ಕಾಂ ಒಂಜೇನು ಬುಡ್ದು ರಾಜ್ಯದ ಮಾತ್ತ ಕರೆಂಟ್ ವಲಯಗೂ ಒಂಜೇ ರೂಪದ ಬಿಲೆ ನಿಗಂಟ ಆತಂಡು ಒಟ್ಟು 4.8 ಪುಜ್ಜದಾತ ಬಿಲೆ ಇರ್ತೆ ಮಲ್ತಿನಂಚ ಹಾಪುಂಡು ಇತ್ತೆ ಉಪ್ಪುನ ಕರೆಂಟ್ ಬಿಲೆ ವ್ಯವಸ್ಥೆಡ್ ಗಿರಾಕಿಲಿಡ್ದು ವಸೂಲಾಪನ ನಿಗಂಟದ ಕಾಸು ಫಿಕ್ಸ್ಡ್ ಚಾರ್ಜಸ್ ನಿಗಂಟದ ಖರ್ಚಿಗೆ ಸಮ ಆಪುಜಿ ಅವೆಟ್ಟು ಒಂಜಿ ಭಾಗ ಮಾತ್ರ ನಿಗಂಟದ ಪಣವೊಂದು ವಸೂಲು ಮಲ್ತೊಂದುಂಡು ಅಂಚಾದ ನಿಗಂಟದ ಪಣವನ್ನು ವರ್ಷಗೆ ಹೆಚ್ಚ ಮಲ್ಪರೆ ಆಯೋಗ ನಿಗಂಟು ಮಲ್ತದ ನೀರಾವರಿ ಪಂಪ್ ಸೆಟ್ ಬುಡ್ದು ನಿಗಂಟದ ಪಣವನ್ನು ಪ್ರತಿಯೊಂದು ಕಿಲೋ ವ್ಯಾಟ್ ಎಚ್ಪಿಗೆ 5 ಮುಟ ಏರಾಯರೆ ಆಯೋಗ ಒಪ್ಪಿಗೆ ಕೊಡ್ತುಂಡು ನಿರ್ದಾದ ಕರೆಂಟದ ಬಿಲೆ ಏರ್ತದ ಒಟ್ಟುಗೂ ನಿಗಂಟದ ಪಣವು ಕಟ್ಟುನಲ ಹೆಚ್ಚಾಯರ ಉಂಡು